ಪಂಡ ಒಣಸ ಒಣಸ ಮುಗ್ಲು ಒಣಸ ಅಂತ ಗಂಜ ಬಾ ಪಂಡ ಗಂಜಿ ಪಂಡ ಮಲ್ಲ ಎನ್ನುವರು. ಇದು ಬಿರಿಯಾನಿ ಮತ್ತೆ ಬಿರಿಯಾನಿ ಅದೇ ಬಾಪದ ಏನಾದ ಬಿರಿಯಾನಿ ಇಲ್ಲ ಇತ್ತೆ ಬಿರಿಯಾನಿ ನಮಕ್ ಮಲ್ಲ ಬಿರಿಯಾನಿ ಬಾ ಪ್ಲೇಟ್ ಮುಂದೆ ಬೈಜ. ನಮಸ್ಕಾರ, ಎನ್ನ ಮಾತನ್ನ ಕಣಕ್ ನಿಖಿಲ್ ವಿಡಿಯೋ ಸುರು ತುಪ್ಪುಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಕೆಂಪು ಬಟನ್ ಉಂಡು ಸಬ್ಸ್ಕ್ರೈಬ್ ಮಾಡಿ ಐನೊತ್ತು ಸಪೋರ್ಟ್ ಮಲ್ಪಲಿ ಅಂಚನೆ ವಿಡಿಯೋ ಲೈಕ್ ಮಲ್ಪಲಿ ನಿಂಗಳ ದೋಸ್ತಿನಕ್ಲಿ ಮತ್ತು ಈ ವಿಡಿಯೋದ ಲಿಂಕ್ ಶೇರ್ ಮಲ್ಪಲಿ ಅಂಚನೆ ಕೇರಿ ಮಟ್ಟು ತೂದು ಎಡ್ಡಾತಂಡ ಹಾಲಾತಂಡ ನಿಜನಂತದಲ್ಲ ಸಜೆಷನ್ ಇತ್ತಿನ ಕಮೆಂಟ್ ಬರೆದು ಪಾಡ್ಲಿ ಅಂಚನೆ ಬಳಿ ನೀಡ್ತೇವೆ ಸ್ಟಾರ್ಟ್ ಮಾಡು. ಕೋರಿದ ಗಜ್ಜಿ ಒಂಜಿ ಕಾಲ ಇತ್ತಂಡು ನಮ್ಮ ಒಂಜಿ ಹೋಟೆಲ್ಗೆ ಬೋದು ಸಾಮಾನ್ಯ ಹೋಟೆಲ್ಗೆ ಪೋಂಡ್ಲ ಅಣ್ಣ ಒಂಜಿ ಕೋರಿದ ಗಜ್ಜಿ ಕೊರ್ಲಿ ಎಂಕೊಂದು ಪಾರ್ಸೆಲ್ ಪಂಡ ಇಂಜಿನ ಮರೆ ಕೋರಿದ ಗಜ್ಜಿಪ ಹೆಂಚಿನ ಮಾರೆ ಕೋರಿದ ಗಜ್ಜಿಪು ಒಂದು ಮೇನು ಅಂಬಾನಿ ಹೋಟೆಲ ಮೂಳು ಖಾಲಿ ಬೂತಾಯಿ ರೇಸ ಪಂಡ ಕೊನೊಳಿ ಈತ ಅವೇ ಹೋಟೆಲ್ಗೆ ಪೋಂಡು ಅಣ್ಣ ಒಂಜಿ ಬೂತಾಯಿ ರೇಸ ಕೊರ್ಲಿ ಹೆಂಚಿನ ಮೊರಲ ದಾಲ ಯಾಣ ಅಂಬಾನಿಯ ಬೂತಾಯಿ ರೇಸ ಇಜ್ಜಿ ಕೋರಿದ ಸಣ್ಣ ಉಂಟು ಅಂಜಿನ ಪರಿಸ್ಥಿತಿ ಬೈದು ಪಂಡ ದುಂಬು ಇಂದುವೆ ಹೋಟೆಲ್ ನಮ್ಮ ಕೋರಿದ ಗಜ್ಜಿಪಿಗೆ ಏನಾಂಡ ಕೋರಿದ ಗಜ್ಜಿಪಿ ಇಜ್ಜಾಂಡ ಪಂಡ ಆತ ಕಾಸ್ಟ್ಲಿ ಕೋರಿ ಅವು ಈ ಬೂತಾಯಿನ ಚೀಪ್ ಕೋರ ಇತ್ತ ಬೂತಾಯಿ ಬಂಗಾರದ ರೇಟು ಕೋರಿಂಜಿನ ಐನಾಜಿ ಕಿಲೋ ಕಾಣ್ತಾನಲ್ಲ ಆ ಬೂತಾಯಿ ಐನಾಜಿ ಕಿಲೋ ಕಾಣ ರಾಪುಚಿ ಒಂಜಿ ಕಿಲೋದ 400 500 ರೂಪಾಯಿ ಪನ್ಪೇರು ಕೋರಿಗೆ ಅಂಚಾತ್ 100 ರೂಪಾಯಿಗಳ ಒಂಜಿ ಕಿಲೋ ತಿಕ್ಕೊಂಡು ಅಂಚೆ ಹಿಡಿದು ಕೋರಿದ ಕಜಿ ಪಿಜ್ಜನ್ ಅಂಚಿನ ಗೂಡಂಗಡಿ ಸಣ್ಣ ತೆಜ್ಜಿ ಮಾತು ದಿಕ್ಕಲು ಕೊರ್ತಾಯಿ ಕೋರಿ ಬೇಡ ಉಂಡು ಮಧ್ಯಾಹ್ನ ಒಂಜಿ ಬೂದು ಕೋರಿ ತಿನ್ನಕ್ಲ ಅವಸ್ಥೆನೆ ಬೇತೆ ಒಂಜಿ ಬೂತಾಯಿ ರಸ ಕುರ್ಲೆ ಪಂಡ ಮಾತಲ್ಲ ಬೇರೆ ಮಾರ ಬೂತಾಯಿ ರಸ ಬೂತಾಯಿ ರಸ ಪಂಡ ಕುರ್ಲೆ ಪಂಡ ಮಾತಿಲ್ಲ ಮೊಳ್ಳ ಶ್ರೀಮಂತ ಅದು ಪೋಡು ಬೂತಾಯಿ ರಸಕ್ಕೆ ಏನಂದ್ರೆ ಇಲ್ಲಾಲು ಒಂಜಿ ಇಲ್ಲಾಲು ಮೀನು ಕಜಿಪು ಮೀನು ಕಜಿಪು ಅಂತ ಮೀನು ಕಜಿಪು ಮೀನು ಕಜಿಪು ದಿನಲ ಮೀನು ಕಜಿಪು ಆಪನಂಚಿನ ಇಲ್ಲು ಪಂಡ ಮೊಳ್ಳ ಅಂಬಾನಿ ಇಲ್ಲೆ ಕೋರಿ ಕಜಿಪು ಕರಿ ಕಂದೆ ಕರಿ ಪಾಪದ ನಾನು ಆ ನಮೂನೆ ಬದಲಾವಣೆ ಆತುಂಡು ಕೋರಿದ ಕಜಿಪು ಮೀನ್ದ ಕಜಿಪುದ ವ್ಯತ್ಯಾಸ. ಕೋರಿದ ಕಜಿಪುಂಡ ಮಾತೆರ್ಲ ಒಂಜಿ ಪಾಪದಕ್ಲಿ ನಕ್ಕೇರು ಉಪ್ಪಿಜ್ಜನಕ್ಲಿ ಸಹ ಇಲ್ಲ ಕೋರಿದ ಕಜಿಪು ದಿನಲ ಅವೆ ಮೀನ್ದ ಕಜಿಪುಂಡ ಮೀನ್ದ ಕಜಿಪು ಮೀನ್ದ ಪೊಳ ಮೀನ್ದ ಕಜಿಪು ಮಾರಾಕ್లేదు ಮೊಳ್ಳ ಆಕಲದು ಪಂಡು ಪಂಡ ಮೀನ್ದ ಕಜಿಪು ನೇಲ್ಯ ಎಡ್ಡೆ ಶ್ರೀಮಂತೇರು ಪಂಡ ಮೀನಿಗೆ ಒಂಜಿ ಕಲಕ 400 300 500 ಮತ್ತ ಬರ್ಪುಂಡು ಕೋರಿ ಅಂಚತ್ತೆ 100 ರೂಪಾಯಿ ಕೋರಿ ಅಂತ 100 ರೂಪಾಯಿಗೆ ತಿಕ್ಕೊಂಡು ಮಾರೆ 50 ರೂಪಾಯಿಗೆ ತಿಕ್ಕೊಂಡು ಜನಕ್ಕೆ ಪಂಡ ಒಂಚಿನ ಡೈಲಾಗ್ ಪಂಡ ದುಂಬುಗಳು ಇತ್ತಿಗ್ಲೇ ವ್ಯತ್ಯಾಸ ಬೈದನೆ ಕೋರಿದ ಕಜಿಪುಳ ಮೀನ್ದ ಕಜಿಪುಗಳ ವ್ಯತ್ಯಾಸ ಬತ್ತಿಲಕನೆ ಪಂಡ ದಿನ ಪೋಯಿನ ಕೋರಿದ ನಾನು ಅಂತ ಸಮಯ ಅದು ಬಿರಿಯಾನಿ ಇಲ್ಲ ಬರು ಪಂಡ ಒಣಸ ಒಣಸ ಮುಗ್ಲು ಒಣಸ ಅಂತ ಗಂಜ ಬಾ ಪಂಡ ಗಂಜಿ ಪಂಡ ಮೊಲ್ಲ ಎನ್ನುವರು ಇದು ಬಿರಿಯಾನಿ ಮತ್ತೆ ಬಿರಿಯಾನಿ ಅದೇ ಬಾಪದ ಏನಾದ ಬಿರಿಯಾನಿ ಇಲ್ಲ ಇತ್ತೆ ಬಿರಿಯಾನಿ ನಮಕ್ ಮೊಳ್ಳ ಬಿರಿಯಾನಿ ಬಾ ಪ್ಲೇಟ್ ಮುಂದೆ ಬೈಜ ನೀಗ್ಲು ತೂದುಪ್ಪರು ಕೆಲವರಿಗೆ ಕೋರಿದ ಗಜಿಪೆ ಅವು ಪಂಡ ದುಂಬು ಸತರ್ನ ಎಂಕ್ಲ ಟೈಮ್ ಮೀನ್ದ ಗಜಿಪೆ ಅವು ಕೆಲವರು ಇತ್ತೆ ಕೆಲವು ಪುಣ್ಣುಲಿಗೆ ಜಾಸ್ತಿ ಪುಂಜೋಗ್ಲು ಇತ್ತಿನ ಅಕ್ಲಿ ಮೀನ್ದ ಗಜಿಪೆ ಆಪಜಿ ಕೆಲವರಿಗೆ ಕೋರಿ ಆವಡು ಡೈಲಿ ಕೋರಿ ದಿನಳ ತಿಂದು ತಿಂದು ಕೋರಿ ದಿನ ಒಣಸ ಮಲ್ಪುಜೆರ್ ಜಿಪ್ಪು ಕೋರಿ ದಿನ ಡೈಲಿ ಒಣಸ ಮಲ್ಪೇರು ಒಣಸ ಮಲ್ಪೇರು ಅಂಚನೆ ಡೈಲಿ ಕೋರಿ ಡಾಕ್ಟರ್ನಕ್ಲೆ ನೆರ್ಪುನೆಟ್ ಆಪುಜಿ ಎಂಕ್ ಮತ್ತ ಕೋರಿ ಆಪುಜಿ ಡಾಕ್ಟರ್ನಕ್ಲೆ ನೆರ್ದು ನೆರ್ದು ಎಂಕ್ ಸಾಕಂಡ ಐಕ್ ಕೋರಿ ಮತ್ತ ಅಂಚಿನ ಬುಡ್ದೆ ಬುಡು ಕೆಲವರು ಅಂಚತ್ತೆ ಅವೇ ಉಂದು ಪಿರಾವುಡು ಎಂಚಿನ ಮನ್ಪೇರು ಕಂಡೆ ಲಕ್ಕದು ನೆಲಕ್ಕೆ ಬೂರ್ನಟಲ್ಲ ಅಕ್ಲೆ ಗೊತ್ತುಪುಜಿ ಅಂಚಾಲ ಕೋರಿ ತಿನ್ಪುಂಡು ಬೊಕ ಲಾಸ್ಟ್ ಡಾಕ್ಟರ್ ನೆಂಚಿನ ಮರ ಕೆಂಪು ಕೆಂಪು ಆತ ಓ ಇದು ಕೋರ್ದ ಡೈಲಿ ನಿಕ್ ಮೂಜಿ ಅಸೆ ಕೋರ್ದ ತಿನ್ನೋಡ್ಚಿ ನಾನು ನಾನು ಮರ ಕೋರ್ದ ಬಿಜ್ರ ಅಂಚ ಕೋರಿ ಐತ ನೆಕ್ ಇಂಜೆಕ್ಷನ್ ಪಾಡಬಾರ್ದು ನಮ್ಮಲ ಪಿರ ಅಂಚನ ಆಪುಂಡು ಇಂಜೆಕ್ಷನ್ ಪಾಡ್ಲಕನೆ ಕೋರಿದ ಸೀಕಿನ ಮಕ್ಕಳ ಬರ್ಪುಂಡು ಬಕ್ಕ ಉಂತ ಬೇರೆ ಬೊಕ್ಕ ಕೋರಿ ಮೇರೆ ಬೊಕ್ಕ ದಾದ ಮೀನು ಬೊಕ್ಕ ಮೀನು ಗಜ್ಜಿ ಮಲ್ಪೊಡು ದಾದ ಮಲ್ಪುಡು ಇಜ್ಜಿಡ ತರಕಾರಿ ತರಕಾರಿ ಜಪ್ಪುಜಿ ಬಿಡ್ಲೆ ಕೋರಿ ಮೀನು ಮೀನು ಗಜ್ಜಿ ಮಲ್ಪುನ ತಿನ್ಪುನಗ್ಲೆ ತರಕಾರಿ ಜಪ್ಪುಜಿ ಕೋರಿ ತಿನ್ನಗ್ಲೆ ತರಕಾರಿ ಜಪ್ಪು ಬಕಾಕ್ಲಿ ಬರೆಲ್ ಸೈಯುಡತ್ತೆ ಕೆಲವರ ಕೇನಕ್ಲ ಡೈಲಾಗ್ ಬೇಕು ಕೂರು ಮೂರು ಕೂರು ಒಂದು ಎತ್ತವಳು ಮತ್ತ ನಮ್ಮ ದಾದಲ ಫಂಕ್ಷನ್ ಮ್ಯಾರೇಜ್ ದಾದಲ ಅಂಚಿನ ಮತ್ತೆ ಇತ್ತನಾಡ ಅವಳು ಕೋರಿ ಕೋರಿಲ ಕುಪ್ಪಿಲ್ಲ ಇಜ್ಜಿಡ ಇರಲ್ಲ ಮುಟ್ಟಿತೀರಿ ಮೀನ್ದಜ್ ಮತ್ತೆ ಲೆಕ್ಕ ನಿಜ್ಜಿ ನನ್ನ ಮೀನ್ದಜ್ ಬರು ದಯಪಂಡ ಕೋರಿಗೆ ಕಾಸ್ಟ್ ಮೀನು ಕಾಸ್ಟ್ಲಿ ಆಯ್ತಾ ದುಂಬು ಕೋರಿ ಕೋರಿ ಪಂಡ ಕೋರಿ ಕಾಸ್ಟ್ಲಿ ಇತ್ತು ನಂಜಾನದ ಮಾತಿರ್ಲ ಕೋರಿ ತಿನ್ನ ಬರ್ಪೇರು ಕೋರಿ ಬಿರಿಯಾನಿ ನಾನು ಅಂಚಿದ ನಾ ಮೀನು ಬಿರಿಯಾನಿ ಬರ್ಪು ದಯಪಂಡ ಮೀನು ಕಾತು ಕಾಸ್ಟ್ಲಿ ಆಯ್ತಾ ಮೀನು ಮತ್ತು ಜನಕ್ಕೆ ಮಾತ ಈ ಕಾಸ್ಟ್ಲಿ ಇದನ್ನು ಉಪಯೋಗ ಉಂದಾಯಿ ಮೊಳ್ಳಾಕ್ಲು ಎಡ್ಡ ಶ್ರೀಮಂತರು ಅಂಬಾನಿಗಳು ಬಂದು ಗೊತ್ತಾಯಿರಬಾರ್ದು ಅಂಚನೆ ಈ ಮೀನು ಗಜ್ಜಿ ಮಗ್ಲಿತ್ತು ಅಮ್ಮನಕ್ಕೆ ಕೋರಿ ಕಜಿಪುನಕ್ಲೆನ ಇಲ್ಲಡೆ ಪೊಣ್ಣು ಕೊರಾಯೆರ್. ಈ ಬೂತಾಯಿ ಮೀನು ಕಜಿಪುನಡೆ ಡೈಲಿ ಏರ್ನ ಇಲ್ಲಲ್ ಮೀನು ಕಜಿಪುಂಡು ಅಕ್ಲೇ ಪೊಣ್ಣು ಕೊರುವೆರ್. ಒಂಜಿ ರಡ್ಡ್ ಮೂಜಿಲ ಕೊರುವೆರ್. ದಾಯೆ ಪಂಡ ಅಕ್ಲೆ ಮಲ್ಲಾಕುಲು ಮಾರ ಮೀನು ಕಜಿಪು ಡೈಲಿ ಅಕ್ಲೆಗ್ ನಿಕ್ಲೆ ಎಂಚಿನ ಕೋರಿ ಕಜಿಪು ನಿಕ್ಲೆ ಇಲ್ಲಡೆ ಪೊಣ್ಣು ಕೊರ್ಂಡ ನಿಕ್ಲೆ ಕೋರಿ ತಿನ್ಪದ. ಮೀನು ಮೀನತ್ತ ಯಾವ ಮೀನು ಕಜಿಪು ದಾಯೆ ಮಾರ್ರೆ, ವಾ ಮೀನು ಕಜಿಪು ಮಾರ್ರೆ, ಒಂಜಿ ಕಿಲೋ ಮೀನು ಕೊನೊಪೆ ಡೈಲಿ. ಪೊಣ್ಣುಲು ಮಾತ ಖುಷಿ ಮೀನು ಕಜಿಪು ದಾಯೆ ಪಂಡ. ಕೋರಿ ಕಜಿಪು ದಾಯೆ ಪಂಡ ಕೋರಿ ಬಡವೆರೆ ಅಂದ್ ನಕ್ಕರೆ ನಕ್ಕೆರೆ ಉಪ್ಪಿಜ್ಜಂದಿಲ್ಲ.